ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂದು 21 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೈತೆ ಇಲ್ಲಗ ಪೋಡಾಪುಂಡು ಐನೆರ್ದವರ ದೇಹ ಸಹಿತ ದೇಹದ ಮಾತ ಸಂಬಂಧವನ್ನು ಮರತದು ಎನ್ನ ನೋರಿಯನ್ನು ನೆನಪು ಮಲ್ಪುಲೆ ಬೊಕ್ಕ ಪಾವನಾಲೆ. ಪ್ರಶ್ನೆ: ಆತ್ಮದ ಸಂಬಂಧಡು ಆ ಒಂಜಿ ಸೂಕ್ಷ್ಮ ಪಾತ್ರನು ಸೂಕ್ಷ್ಮ ಬುದ್ಧಿದಕ್ಲೆ ತೆರೆಯೊಂದ್ರೆ ಸಾಧ್ಯ? ಉತ್ತರ: ಒಂಜಿ ಆತ್ಮಡು ಸೂಚಿದ ತರಹ ನಿಧಾನವಾದ ಪಾಪ ಏರೊಂದು ಪೋಪುಂಡು ಅವು ಬಾಬನ ನೆನಪುಡು ಪುನಗನೆ ಜಪ್ಪುಂಡು. ಏಪ ಪಾಪ ಜಪ್ಪುಂಡು ಪಂಡ ಆತ್ಮ ತಮೋ ಪ್ರಧಾನ ಹಿಡ್ದು ಸತವ ಪ್ರಧಾನ ಆಪುಂಡು ಅಪಗ ಬಾಬನ ಕಡೆ ಆಕರ್ಷಣೆ ಆಪುಂಡು. ಬೊಕ್ಕ ಅಕಲು ಬಾಬನ ಜೊತೆ ತಿರುಗದು ಪೋಪಿರು. ರಡ್ಡು ಏತು ಪಾಪ ಜತ್ತೊಂದು ಪೋಪುಂಡು ಆತು ಬೇತಕ್ಲಿಗೆ ತೆರಿಪವನೆಟ್ಟು ಸೆಲೆ ತಪ್ಪುಂಡು. ಈ ಪಾತ್ರೆಗಳು ಮಸ್ತು ಸೂಕ್ಷ್ಮವಾದುಂಡು ಇನ್ನೇನು ಮಂದ ಬುದ್ಧಿದಕ್ಕಲು ತೆರೆಯುವಂದ್ರೆ ಸಾಧ್ಯ ಇಚ್ಚಿ. ಓಂ ಶಾಂತಿ. ಭಗವಾನ್ ವಾಚ ಇತ್ತೆ ಬುದ್ಧಿಡು ಏರು ಬತ್ತೇರು. ಓ ಮಾತ ಗೀತ ಪಾಠಶಾಲೆ ಉಂಡು ಐಟ್ ಭಗವಾನ್ ವಾಚ ಪಂದು ಪನ್ನಾಗ ಅಕ್ಲಿಗೆ ಕೃಷ್ಣನೇ ಬುದ್ಧಿಡು ಬರ್ಪೆ. ಮುಲ್ಪನಿಕಲು ಜೋಕುಲಿಗಂತೂ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ನೆನಪು ಬರ್ಪೆರು. ಈ ಸಮಯಡು ಇಂದು ಪುರುಷೋತ್ತಮಾಪನ ಸಂಗಮೇಗವಾದುಂಡು ಬಾಬಾ ಜೋಕುಲಿಗೆ ತೆರಿಪೆಯರು ದೇಹ ಸಹಿತ ದೇಹದ ಮಾತ ಸಂಬಂಧನು ಬುರ್ದು ನಿಗ್ಲಿನ ಆತ್ಮ ಅಂದು ತೆರಿಲೆ ಎಂದು ಅತ್ಯವಶ್ಯಕ ಪಾತ್ರರಾದುಂಡು. ಇಂದಿನ ಸಂಗಮಿಗೊಟೆ ಬಾಬಾ ತೆರಿಪೆಯರು ಆತ್ಮನೇ ಪತಿತವಾದುಂಡು ಕೂಡ ಆತ್ಮನೇ ಪಾವನಾದ ಇಲ್ಲಗ ಪೋಡಾಪುಂಡು. ಪತಿತ ಪಾವನನ್ನು ನೆನಪು ಮಲ್ತೊಂದು ಬೈದರು ಆಂಡ ಎಂಚಿನಲ್ಲ ತೆರೆಯೊಂದಿಸೇರು. ಭಾರತವಾಸಿಲು ಸಂಪೂರ್ಣ ಘೋರ ಅಂಧಕಾರೊಡುಲ್ಲಿರು. ಭಕ್ತಿ ರಾತ್ರಿ, ಜ್ಞಾನ ದಿನವಾದುಂಡು. ರಾತ್ರಿಡ ಅಂಧಕಾರ ದಿನೊಟ್ಟು ಪ್ರಕಾಶ ತೆಪ್ಪುಂಡು. ದಿನಲ ಸತ್ಯೋಗವಾದುಂಡು, ರಾತ್ರಿ ಕಲಿಯುಗವಾದುಂಡು. ನಿಗಳಿತ ಕಲಿಯುಗೊಟ್ಟುಲ್ಲರು ಸತ್ಯೋಗೊಟ್ಟು ಬೋಡಾಪುಂಡು. ಪಾವನ ಪ್ರಪಂಚಡು ಪತಿತೆರ್ನ ಪ್ರಶ್ನೆನೆ ಬರ್ಪುಚಿ. ಏಪ ಪತಿತ ದುಪ್ಪೆರೋ ಅಪಗ ಪಾವನಾಪನ ಪ್ರಶ್ನೆ ಬರ್ಪುಂಡು. ಏಪ ಪಾವನ ದುಪ್ಪೆರೋ ಅಪಗ ಪತಿತ ಪ್ರಪಂಚದ ನೆನಪುಲ ಉಪ್ಪುಚಿ. ಈತೆ ಪತಿತ ಪ್ರಪಂಚವಾದುಂಡು ಐನೆರ್ದವರ ಪಾವನ ಪ್ರಪಂಚದ ನೆನಪು ಬರ್ಪುಂಡು. ಪತಿತ ಪ್ರಪಂಚ ಕಡೇತ ಭಾಗವಾದುಂಡು, ಪಾವನ ಪ್ರಪಂಚ ಸುರುತ ಭಾಗವಾದುಂಡು. ಅಲ್ಪ ಏರ್ಲ ಪತಿತ ಒಪ್ಪೆರ ಸಾಧ್ಯ ಇಚ್ಚಿ ಏರು ಪಾವನಲ್ಲಿರೋ ಅಕುಲೆ ಕೂಡ ಪತಿತಾದುಲ್ಲಿರು. ಅಕಲನೆ 84 ಜನ್ಮಲು ಬಂದ ತೆರಿಪೋಡಾಪುಂಡು. ಇನ್ನು ಮಸ್ತ್ ತೆರಿವು ನಂಚಿನ ಗುಹ್ಯ ಪಾತೆರಾದುಂಡು. ಅರ್ಧ ಕಲ್ಪ ಭಕ್ತಿ ಮಲ್ತದರು ಐನೆರ್ದವರ ಆತು ಬೇಗನೆ ಬುಡ್ದು ಪೈರೆ ಸಾಧ್ಯ ಇಚ್ಚಿ. ಮನುಷ್ಯರು ಸಂಪೂರ್ಣ ಅಂಧಕಾರಡುಲ್ಲಿರು. ಕೋಟಿಡು ಕೆಲವರೆ ಜ್ಞಾನನು ಅರ್ಥ ಮಲ್ತೊನುರು. ಒರಿಲೆಕ್ಕನೆ ಬುದ್ಧಿಡು ಕುಲ್ಲು ನಾವು ಮಸ್ತ್ ಕಷ್ಟ. ಮುಖ್ಯ ಪಾತ್ರನು ಬಾಬಾ ತೆರಿಪವರು. ಬೇತ ಮಾತ ಸಂಗನು ಮರೆತದು ಏನನ್ನು ಒರೆಯನ್ನು ನೆನಪು ಮಲ್ಪುಲೆ ಆತ್ಮನೇ ಪತಿತಾದುಂಡು. ಅವಿತ್ತೆ ಪವಿತ್ರ ಅವಡಾಪುಂಡು. ಈ ತಿಳುವಳಿಕೆಯನ್ನು ಬಾಬನೆ ಕೊರ್ಪಿರು. ದೇಪಂಡ ಬಾಬಾ ಪ್ರಿನ್ಸಿಪಲ್, ಡಾಕ್ಟರ್, ಬ್ಯಾರಿಸ್ಟರ್ ಅಕ್ಕಸಾಲಿಗ ಮಾತಲಾದುಲ್ಲಿರು. ಈ ಪುದರ್ಲು ಸತ್ಯೋಗುಟ್ಟು ಉಪ್ಪುಜಿ ಅಲ್ಪ ಈ ವಿದ್ಯೆಲ ಉಪ್ಪುಜಿ ಮುಲ್ಪ ಕೆಲಸ ಮಲ್ಪೆರೆಗಾದು ಓದುವಿರು. ಪಿರೋದ ಕಾಲುಡು ಪಂಡ ದುಂಬುದ ಕಾಲುಡು ಸ್ತ್ರೀಯರು ಇದೊಂಜಿ ಓದೊಂದಿಜ್ಜರು. ಇನ್ನು ಮಾತೆಲ್ಲ 5 ಬೊಕ್ಕ ಕಲ್ತದೇರು. ಪತಿ ಸೈತ ಪೋಯರ್ಡಲ ಏರು ಸಂಭರಣೆ ಮಲ್ಪೇರು. ಐನೆರ್ದವರ ಸ್ತ್ರೀಲ ಸಹ ಮಾತೆಲ್ಲ ಕಲ್ತೊಂದಿರ್ಪೇರು. ಸತ್ಯೋಗಟ್ಟಂತೂ ಚಿಂತನೆ ಮಲ್ಪರೆ ಇಂಚಿನ ಪಾತ್ರಲೆ ಉಪ್ಪುಜಿ. ಮುಲ್ಪ ಮನುಷ್ಯರು ಇಂಚಿನ ಸಮಯಗಾದ ಕಾಸು ತೆತ್ತುದೀಪೇರು. ಸತ್ಯೋಗೊಟ್ಟು ಚಿಂತೆ ಮಲ್ಪನ ಪಾತ್ರನೇ ಉಪ್ಪುಜಿ. ಬಾಬನಿಕಲು ಜೋಕ್ಲಿನ ಏತು ಧನವಂತಾದ ಮಲ್ತು ಬಿಡ್ಪೇರು. ಸ್ವರ್ಗೋಡು ಮಸ್ತ್ ಖಜಾನಲುಪ್ಪುನು. ವಜ್ರ ವೈಡೂರ್ಯದ ಗಣಿಕಲು ಮಾತಲು ಸಂಪನ್ನ ಆದುಪ್ಪುನು. ಮುಲ್ಪ ಬಂಜರು ಭೂಮಿಯಾದುಪ್ಪುನ ಕಾರಣ ಆ ಸಾರ ಉಪ್ಪುಜಿ. ಅಲ್ಪದ ಪೂಕುಲು ಬೊಕ್ಕ ಮುಲ್ಪದ ಪೂಕುಲೆಟ ರಾತ್ರಿ ಬಗಿಲದ ಅಂತರ ಉಂಡು. ಮುಲ್ಪಂತು ಮಾತ ಪದಾರ್ಥರದು ಸಾರ ನೈಪಿತರದು ಪೋತುಂಡು. ಭಲೆ ಅಮೇರಿಕಾ ಇಂಚಿನ ಕಡೆ ಮಾತ ಕಡೆರ್ದಲ ಎತಾಂಡಲ ಬೀಜನು ಕನಾವಡು ಆಂಡ ಸಾರ ನೆಪಿತರದು ಪೋತುಂಡು. ಧರಣಿಯೇ ರೀತಿ ಉಂಡು ಇದೆಟ್ಟು ಹೆಚ್ಚ ಪರಿಶ್ರಮ ಮಲ್ಪೋಡಾಪುಂಡು. ಅಲ್ಪಂತು ಪ್ರತಿ ವಸ್ತು ಸತೋ ಪ್ರಧಾನ ಆದುಪ್ಪುಂಡು. ಪ್ರಕೃತಿಲ ಸತೋ ಪ್ರಧಾನ ಆದುಪ್ಪುಂಡು ಇರ್ತವರ ಮಾತಲ ಸತೋ ಪ್ರಧಾನ ಆದುಪ್ಪುಂಡು. ಮುಲ್ಪಾಂಡ ಮಾತ ವಸ್ತುಲು ತಮೋ ಪ್ರಧಾನ ಆದುಂಡು. ಓವಿಯ ವಸ್ತುಲು ಸಾರ ಇಚ್ಚಿ. ಈ ಅಂತರನು ಸಹ ನಿಕುಲು ತೆರೆಯುವನರು. ಏಪ ಸತೋ ಪ್ರಧಾನ ವಸ್ತುನು ತೂಪರೋ ಐನು ಧ್ಯಾನುಡು ಪೋನಗನೆ ತೂಪರು. ಅಲ್ಪದ ಪೂ ಪರ್ನುಲು ಏತು ಪೊರ್ಲಾದುಪ್ಪುನು. ಅಲ್ಪದ ದವಸ ಧಾನ್ಯ ಮಾತಲ ಸಹ ನಿಕ್ಲೆಗೆ ತೋಜುನ ಸಾಧ್ಯತೆ ಉಂಡು. ಬುದ್ಧಿರ್ದು ತೆರೆಯುವನೊಲಿ ಆದುಂಡು.
ಅಲ್ಪರ ಪ್ರತಿಯೊಂದು ವಸ್ತುಡು ಏತೊಂಜಿ ಶಕ್ತಿ ಉಪ್ಪುನು. ಹೊಸ ಪ್ರಪಂಚ ಏನನೆ ಬುದ್ಧಿಡು ಬರ್ಪುನನೆ ಇಜ್ಜಿ. ಈ ಪರತ್ ಪ್ರಪಂಚದ ಪಾತ್ರನೇ ಕೇನಚ್ಚಿ ಮಸ್ತ್ ಉದ್ದಗಲವತ್ತು ಸುಳ್ಳು ಪಣಂದುಪ್ಪಿರು. ಆಯ್ನದವರ ಮನುಷ್ಯರು ಸಂಪೂರ್ಣ ಅಂಧಕಾರಡು ಜೆತದು ಬಿಡ್ತೀರು. ನನ್ನ ಒಂತೆ ಸಮಯನೇ ಒಂದು ನಿಗುಲು ತೆರಿಪನಗ ನಿಗುಲ ಪಾತ್ರಗೂ ಕೆಲವರು ತಮಾಸೆ ಮಲ್ಪಿರು. ಏರು ನಿಗುಲಿನ ಬ್ರಾಹ್ಮಣರು ಬಂದು ತೆರೆಯುರೋ ಅಕುಲೆ ಸತ್ಯತೆಯನ್ನು ತೆರೆಯುವನಿರು. ಇದು ಹೊಸ ಭಾಷೆ ಆತ್ಮಿಕ ವಿದ್ಯೆಯತ್ತಿ ಓಡೆಮುಟ್ಟಗು ಆತ್ಮಿಕ ವಿದ್ಯೆ ಪರ್ಪುಜೋ ಅಡೆಮುಟ್ಟಗಳ ಏರ್ಲ ತೆರೆಯುವ ಸಾಧ್ಯಚ್ಚಿ. ಆತ್ಮಿಕ ಬಾಬನಣಿಗಳು ಜೋಕ್ಲು ತೆರೆಯುವರು. ಅಕುಲಂತೂ ಪೋದು ಯೋಗನು ಕಲ್ಪವೆರು. ಅಂಡ ಅಕ್ಲೆಗ್ ಕಲ್ಪನಾಂದಲ ಏರು ಆತ್ಮಿಕ ಬಾಬಾ ಕಲ್ಪಯರು ಪಂದಂತೂ ಪನ್ಪುಚೇರು. ದಯಪಂಡ ಬಾಬಾ ಆತ್ಮಿಕ ಜೋಕ್ಲೆ ಕಲ್ಪವೆರು. ನಿಗ್ಲು ಸಂಗಮಿಗೆ ಬ್ರಾಹ್ಮಣರೇ ತೆರೆಯುವನವರು ಏರು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕ್ಲಾದುಪ್ಪರು. ಅಕುಲೆ ಬ್ರಾಹ್ಮಣಾಪರು. ನಿಗ್ಲು ಬ್ರಾಹ್ಮಣರು ಏತು ಕಡಿಮೆ ಸಂಖ್ಯೆಡುಲ್ಲರು. ಪ್ರಪಂಚದಂತೂ ವಿಭಿನ್ನ ಜಾತಿರುಂಡು. ಒಂಜಿ ಪುಸ್ತಕ ಉಂಡ ಇದು ಅರ್ಥ ಆಪುಂಡು. ಪ್ರಪಂಚಡು ಏತು ಧರ್ಮಲು ಏತೊಂಜಿ ಭಾಷೆಡುಂಡು. ಅನ್ನ ನಿಗ್ಲೆ ತೆರಿದು ಕಡೆಕ್ ಇಂದು ಮಾತಲ ಒರಿಯುಚಿ ಸತ್ಯೋಗಟ್ಟು ಒಂಜಿ ಧರ್ಮ ಒಂಜೇ ಭಾಷೆ. ನಿಗ್ಲು ಸೃಷ್ಟಿ ಚಕ್ರವನ್ನು ತೆರೆಯುವಂದರು ಐದವರ ಭಾಷೆಯನ್ನು ತೆರೆಯುವರೆ ಸಾಧ್ಯ. ಇದು ಮಾತಲ ಕಡೆಕ್ ಉಪ್ಪುಚಿ ಮಾತ ಆತ್ಮಲು ಶಾಂತಿಧಾಮಲು ಬಿದಾರ್ದು ಹೋಗರು. ಈ ಸೃಷ್ಟಿ ಚಕ್ರದ ಜ್ಞಾನ ಇತ್ತ ನಿಗ್ಲು ಜೋಕ್ಲಿಗೆ ತೆಗೆದನು. ನಿಗ್ಲು ಮನುಷ್ಯರಿಗೆ ತೆರಿಪವರು ಆಂಡಲ ಸಹಾಕಲು ತೆರೆಯುವನಿಸಿರು. ಕೆಲವರು ಮಲ್ಲ ವ್ಯಕ್ತಿಲಿಡ್ದು ದಯಗಾದ ಉದ್ಘಾಟನೆ ಮಲ್ಪವರು ಬಂದ ಅಕಲು ಪುದರ್ ಪಡಿತು ನಕಲಾದುಪ್ಪರು. ಆಯ್ನಿರ್ದಾರ ಓಹೋ ರಾಷ್ಟ್ರಪತಿ ಅತ್ತನ ಪ್ರಧಾನಮಂತ್ರಿ ತಕಲು ಉದ್ಘಾಟನೆ ಮಲ್ತಿರು ಬಂದ ಬುದ್ಧಿ ಸುದ್ದಿ ಪೋಂದುಪುನು. ಈ ಬಾಬಾ ಪೋಯರಡ ಪರಮ ಪಿತ ಪರಮಾತ್ಮ ಉದ್ಘಾಟನೆ ಮಲ್ಪೇರು ಬಂದು ಮನುಷ್ಯರಿಗೆ ಅರ್ಥ ಆದುಪ್ಪುಜಿ ಒಪ್ಪುಲ್ಲ ಇಜ್ಜಿ. ಏರಂಡಲ ಮಲ್ಲ ವ್ಯಕ್ತಿಲು ಕಮಿಷನರ್ ಇಂಚಿನಕ್ಲು ಬತ್ತೆರಡು ಅಕ್ಲನ ಪಿರೋಡಿ ಏತ್ ಮಸ್ತ್ ಜನ ಬಲ್ತು ಬರ್ಪೇರು. ಅಂಡ ಬೇರ್ನ ಪಂಡ ಬ್ರಹ್ಮ ಒಬ್ಬನ ಪಿರೋಡಿ ಏರ್ಲ ಬಲ್ತೊಂದು ಬರ್ಪುಜೇರು. ನಿಕ್ಲು ಬ್ರಾಹ್ಮಣ ಜೋಕುಲು ಕೆಲವರೇ ಉಳ್ಳರು. ಏಪ ನಿಕ್ಲನ ಸಂಖ್ಯೆ ಜಾಸ್ತಿ ಆಪುನು ಅಪ್ಪಗ ಮಾತೆರ್ಗ್ಲ ಅರ್ಥ ಆಪುನು. ಇತ ಒಂಜು ವೇಳೆ ಅರ್ಥ ಆಯ್ನೆ ಅಂಡ ಬಾಬನ ಕೈತಲ್ ಬಲ್ಲಿ ಪಾರೊಂದು ಬರ್ಪೇರು. ಒರಿ ಮುಲ್ಪದ ಕನ್ಯೆ ಬಂತೆರು ಏರು ನಿಕ್ಲೆಗೆ ಇನ್ನೇನು ಕಲ್ಪ ಇರೋ ಎಂಕುಲು ಡೈರೆಕ್ಟ್ ಅನ್ನ ಕೈತಲ್ ದಾಯಿಗೆ ಪಾಯರಬಲ್ಲಿ ಬಂದು ಅನ್ನ ಓಡೆ ಮುಟ್ಟಾಗ ಸೂಜಿದ ಮಿತ್ತು ಪಾಪ ಉಪ್ಪುನೋ ಅಡೆ ಮುಟ್ಟಾಗ ಅಯಸ್ಕಾಂತ ಎಂಚ ಆಕರ್ಷಣೆ ಏಪ ಪಾಪ ಪೂರ್ಣ ರೀತಿಡು ಬುರ್ದು ಪೋಪುಂಡೋ ಅಪ್ಪಗ ಅಯಸ್ಕಾಂತ ಸೆಲೆಯುಂಡು. ಸೂಜಿದ ಒಂಜಿ ಮೂಲೆ ಪಾಪ ಏರುಂಡಲ ಸಹ ಆತೊಂಜಿ ಸೆಲೆಯುಜಿ ಪಾಪ ಮಾತಲ ಅಂತಿಮೊಡೆ ಬುರ್ದು ಪೋಪುಂಡು. ಏಪ ಈತ ಶ್ರೇಷ್ಠ ಆದುಪ್ಪರು ಅಪಗ ಬಾಬನ ಜೊತೆ ಪಿರ ತಿರುಗಿದು ಪೋಪರು. ಇತ್ತೆಂತೂ ಚಿಂತೆ ಉಂಡು ಎಂಕ್ಲು ತಮೋ ಪ್ರಧಾನ ಆದುಲ್ಲ ಪಾಪ ಪತ್ತದನು ಏತು ನೆನಪು ಮಲ್ಪೋರು ಆತು ಪಾಪ ಕಲೆಯೊಂದು ಪೋಪುಂಡು. ನಿಧಾನ ನಿಧಾನವಾದ ಪಾಪ ಬುರ್ದು ಪೋಪುಂಡು. ಪಾಪ ಪತ್ತುಲ್ಲ ಸಹ ನಿಧಾನವಾದ್ಯತೆ ಐದವರ ಬುಡ್ಕುಲ್ಲ ನಿಧಾನವಾದಿ ಎಂಚ ಪಾಪ ಏರುಂಡೋ ಅವು ಈ ರೀತಿ ಸ್ವಚ್ಛ ಆವಡಾಪುನು. ಐದವರ ಐಕಾದ ಬಾಬನ ನೆನಪು ಮಲ್ಪಡಾಪುನು. ನೆನಪುಡ್ದು ಕೆಲವರು ಹೆಚ್ಚ ಬುರ್ದು ಪೋಪುಂಡು. ನನ್ನ ಕೆಲವರು ನಾವು ಕಡಿಮೆ ಪಾಪ ಏತು ಕಳೆಯುವುದು ಪೋಪುಂಡೋ ಆತು ಅಕಲು ಬೇತಕ್ಲೆ ತಿರಿಪೋಣಿಟ್ಟು ಹೆಚ್ಚು ಆಕರ್ಷಿತ ಆಗ್ಬೇರು. ಇದು ಮಸ್ತ್ ಗುಹಿಯ ಪಾತೆರಾದುಂಡು. ಮಂದ ಬುದ್ಧಿದಕ್ಲು ಈ ಪಾತೆರನ್ನು ತೆರೆಯುವಂತೆ ಸಾಧ್ಯ ಹೆಚ್ಚಿ ನಿಗ್ಲೆ ತೆರಿದಂಡಿತ್ತೆ ರಾಜಧಾನಿ ಸ್ಥಾಪನೆಯೊಂದುಂಡು. ತೆರಿಪದ ಕೊರ್ರೆಗಾದಲ ದಿನ ಪ್ರತಿದಿನ ಬುದ್ಧಿವಂತಿಕೆಯನ್ನು ತೆರಿಪೊಂದುಪ್ಪೇರು. ಸುರುಕು ಪ್ರದರ್ಶನಲು ಮ್ಯೂಸಿಯಂ ಇಂಚಿನ ಮಾತಲಾಪುಂಡು ಪನ್ಪು ನಾವು ತೆರೆದಿಜ್ಜರು. ದುಂಬು ನಲ್ಲ ಮಸ್ತ್ ಹೊಸ ಪದ್ಧತಿಲು ಬರ್ರು. ನಲ್ಲ ಸಮಯ ಉಂಡು ಸ್ಥಾಪನೆ ಅವಡಾಪುನು. ಆಯ್ನದವರ ಹಿಂದೆಟ್ಟು ಹೃದಯಘಾತ ಇರಬಲ್ಲಿ ಕರ್ಮೇಂದ್ರನ ವಶ ಮಲ್ತೊಂಜಿ ಬಂದ್ ತಂಡ ತೀರ್ಥಿಗೆ ಬುರುವಿರು. ವಿಕಾರಡು ಪೆರಡ ಕೂಡ ಸೂಜಿದ ಮಿತ್ತು ಮಸ್ತ್ ಮಣ್ಣು ಏರ್ದು ಬಿಡ್ಪುನು. ಪಂಡ ಪಾಪ ಪತ್ತದು ಬಿಡ್ಪುನು. ಆತ್ಮಗು ವಿಕಾರೊಡ್ದೆ ಹೆಚ್ಚ ಪಾಪ ಪತ್ತೊಂದು ಪೋಪುನು. ಸತ್ಯ ತ್ರೇತೆಯುಗಳು ಮಸ್ತ್ ಕಡಿಮೆ. 5 ಬೊಕ್ಕ ಅರ್ಧ ಕಲ್ಪೊಡು ಬೇಗ ಬೇಗನೆ ಪಾಪ ಏರೊಂದು ಪೋಪುನು. ತೀರ್ಥ ಜಪ್ಪ ಹೆಸರು ಮಲ್ಪ ರಾಯ್ನರ್ದಾರ ವಿಕಾರಿಲು ನಿರ್ವಿಕಾರಿಲು ಬಂದು ಗಾಯನ ಉಂಡು. ನಿರ್ವಿಕಾರಿ ದೇವತೆನ ನಿರ್ದೇಶನ ಉಂಡತ್ತೆ. ಬಾಬಾ ತಿರಿಪೇರು ದೇವಿ ದೇವತಾ ಧರ್ಮ ಪ್ರಾಯಲೋಪಾದ ಬರ್ತು. ಐತ ನಿರ್ದೇಶನ ಉಂಡತ್ತೆ. ಮಾತೆರ್ದಲ ಎಡ್ಡೆ ಸಾಕ್ಷಾಧಾರ ಈ ಲಕ್ಷ್ಮೀನಾರಾಯಣ ಚಿತ್ರ ಅದುಂಡು. ನಿಗುಲು ಈ ಲಕ್ಷ್ಮೀನಾರಾಯಣನ ಚಿತ್ರ ಒಂದೆತ್ತೊಂದು ಮೆರವಣಿಗೆ ಮಲ್ಪೋಲಿ ದಯಪಂಡ ನಿಗುಲು ಈ ರೀತಿಯ ಪರತೆ. ರಾವಣ ರಾಜ್ಯದ ವಿನಾಶ, ರಾಮರಾಜ್ಯದ ಸ್ಥಾಪನೆ ಆಯ್ತು. ಇದು ರಾಮರಾಜ್ಯ, ಅವು ರಾವಣ ರಾಜ್ಯ.
ಮಧ್ಯರು ಸಂಗಮವಾದುಂಡು ಮಸ್ತ್ ಯುಕ್ತಿಲುಂಡು ಎಂಚ ವೈದ್ಯರನ ಬುದ್ಧಿಡು ಎತೊಂಜಿ ಮರ್ದದ ನೆನಪುಪ್ಪುನು ಅಂಚೆನೆ ವಕೀಲರನ ಬುದ್ಧಿಡು ಮಸ್ತ್ ಜಂತ ವಿಚಾರಲುಪ್ಪುನು ಈ ಮಸ್ತ್ ವಿಷಯಗಳನ್ನು ಸೇರ್ಸಂಡ ಒಂಜಿ ಎಡ್ಡೆ ಪುಸ್ತಕ ಆಪುನು ನಿಗ್ಲು ಭಾಷಣ ಮಲ್ಪರೆ ಪೋಣಗ ಮಾತ ಪಾತ್ರ ನೆನಪು ದಿವನ್ಲೇ ಸೂಕ್ಷ್ಮ ಉದ್ದಿದಕ್ಲು ಮಸ್ತ್ ಬೇಗನೆ ತೂಪಿರು ಸುರುಕಿ ಅಂಕುಲು ಇಂಚ ತೆರಿಪೋಡು ಬಂದು ಬರಲಿ ಭಾಷಣ ಮಲ್ತಿ ಬೊಕ್ಕಲ ನೆನಪುಗು ಬರ್ಪಣತ್ತೆ ಇಂಚ ತೆರಿಪದಿರು ಮಸ್ತ್ ಎಡ್ಡೆ ಆದಿತ್ತಲು ಬಂದು ಐನರ್ದವರ ಈ ಪಾತಿರನ್ನು ಬೇತಕ್ಲೆ ತೆರಿಪನಿಗ್ಲೆ ಬುದ್ಧಿಡು ಕುಲ್ಲುಂಡು ಐನರ್ದವರ ಮಸ್ತ್ ವಿಷಯಲಿರ್ದು ಜಿಂಜಿನ ಪಟ್ಟಿ ನಿಖುಲ ಕೈತಲೊಪ್ಪಾಡು ಒಂಜಿ ವಿಷಯನ ತೆತ್ತೊಂದು ಐತ ಬಗ್ಗೆ ನಿಖುಲ ಒಳಗೆ ಭಾಷಣ ಮಲ್ತೊಂದು ಅತ್ತನ ಬರಲಿ ಐದು ಬೊಕ್ಕ ತೋಲಿ ಏತು ವಿಚಾರಣ ಬರುತ್ತೆ ಇಂದಟಿ ಏತು ತರೆ ಹಾಲು ಮಲ್ತನವರು ಆತ ಎಟ್ಟೆವು ಬಾಬಗಂತೂ ತೆರಿದುನತ್ತೆ ಬೇರೆ ಎಡ್ಡೆ ಸರ್ಜನಾದುಲ್ಲೇರು ಮಕ್ಕಳ ಬುದ್ಧಿಡು ಮಸ್ತ್ ವಿಚಾರಳುಂಡು ಬಂತು ಏಪ ಸಂಪನ್ನಾದ ಬುಡುಪರ ಅಪಗ ಸೇವೆ ಇಜ್ಜಂದ ನಿಖಿಲೆಗೆ ಖುಷಿ ಉಪ್ಪುಸಿ ನಿಖಲು ಪ್ರದರ್ಶನ ದೀಪರು ಕೆಲವೊಂಜಿ ಕಡೆ 2 ಜನ 4 ಜನ ನನ್ನ ಕೆಲವೊಂಜಿ ಕಡೆ ಆಜಿ 8 ಜನ ಬತ್ತದು ಪಕ್ಕ ಆಪೇರು ಕೆಲವೊಂಜಿ ಕಡೆ ಊರಿಲ ಬರ್ಪುಜೇರು ಸಾವಿರಾರು ಬತ್ತದು ತೂಪೇರು ಅಂಡ ಮಸ್ತ್ ವಿರಳ ಯಥಾರ್ಥವಾದ ತೀರಿವನು ಈತ ಮಲ್ಲ ಮಲ್ಲ ಚಿತ್ರವನ್ನು ಮಲ್ಪ ಒಂದು ಉಪ್ಪೇರು ನಿಕ್ಲು ಬುದ್ಧಿವಂತ ಒಂದು ಒಪ್ಪರು ಮಲ್ಲ ಮಲ್ಲ ವ್ಯಕ್ತಿಲ್ ನಾವು ಇತ್ತೆ ಗತಿ ಅದೊಂದು ಪನ್ಪನಲ್ಲ ಸಹ ನಿಕ್ಲು ತೂಪರು ಬಾಬಾ ತಿರಿಪದರಿ ಜ್ಞಾನನು ಏರಿಗೂ ಕೊರಡು ಬಂದು ಪರಿಶೀಲನೆ ಮಲ್ಪುಲೆ ಏರಿಯನ್ನ ಭಕ್ತಾದುಲ್ಲೇರು ಬಂದು ನಾಡಿನ ತೋಲೆ ಗೀತೆನು ಓದು ನಕ್ಲೆಗೆ ಮುಖ್ಯವಾದ ಇನ್ನೊಂಜೆ ಪಾತ್ರನು ತಿರುಪಲೆ ಶ್ರೇಷ್ಠಾತಿ ಶ್ರೇಷ್ಠಗೆ ಭಗವಂತೆ ಬಂದು ಪನಡಾಪನು ಆರು ನಿರಾಕಾರ ಆದುಲ್ಲೇರು ಓವುಯ ದೇಹದಾರಿ ಮನುಷ್ಯರಿಗೆ ಭಗವಂತೆ ಬಂದು ಪಂತ ಸಾತಿ ಇಚ್ಛೆ ನಿಗ್ಲು ಜೋಕ್ಲೆಗಿತ್ತೆ ಸಂಪೂರ್ಣ ತಿಳುವಳಿಕೆ ಬೈದನು ಸನ್ಯಾಸಿಲ ಸಹ ಗ್ರಾಸ್ತದ ಸನ್ಯಾಸ ಮಂತ್ರದ ಪಿದರ್ದು ಹೋಗ್ತಿರು ಕೆಲವು ಬ್ರಹ್ಮಚಾರಿ ಲೇ ಪಿದರ್ದು ಹೋಗ್ತಿರು ಕೂಡ ನನಂಜಿ ಜನ್ಮೋಡ ಇಂದು ಈ ರೀತಿ ಹಾಕೊಂಡು ಜನ್ಮನಂತ ಅವಶ್ಯವಾದ ಅಪ್ಪನ ಗರ್ಭವತಿ ತೆಪ್ಪಿರು ಓಡೆ ಮುಟ್ಟ ಮದುವೆ ಮಲ್ತೊಂದು ಜರೋ ಅಡೆಮುಟ್ಟಗಳ ಬಂಧನ ಮುಕ್ತಾದುಪ್ಪೇರು ಏತೊಂಜಿ ಸಂಬಂಧ ಇಂಚಿನಗಳು ನೆನಪು ಬರ್ಪುಜೇರು ಮದ್ಮೇದ ಬಕ್ಕ ಬಂಧನಗಳು ಅತ್ತನ ಸಂಬಂಧಗಳು ನೆನಪು ಬರ್ಪುನು ಬೇಗನೆ ಬಂಧನ ಮುಕ್ತಾದುಪ್ಪುಜೇರು ಸಮಯ ಪತ್ತನು ತಮ್ಮ ಜೀವನದ ಕಥೆಯಂತೂ ಮಾತ್ರೆಗಳ ತೆರೆದುಪ್ಪುಂಡು ಸನ್ಯಾಸುಲ್ಲ ಸಹ ತೆರೆಯೊಂದಿರುತ್ತದೆ ಸುರುಕಿ ಅಂಕುಲು ಗೃಹಸ್ಥಿಯಾದುಲ್ಲ 5 ಬಕ್ಕ ಸನ್ಯಾಸ ಮಲ್ತ ನೆಗ್ಲು ಜೋಕುಲು ನಾವು ಮಲ್ಲ ಸನ್ಯಾಸ ಆದುಂಡು ಐನದವರ ಪರಿಶ್ರಮ ಆಪನು ಆ ಸನ್ಯಾಸಿಲು ವಿಭೂತಿನು ಆತನ ಬೊನ್ಯನು ಮುಟ್ಟದು ಕುಜಲ್ನು ಬುರ್ದು ವೇಷ ಬದಲಾವಣೆ ಮಲ್ಪಿರು ನಿಕ್ಲು ಅಂತ ಇಂಚ ಮಲ್ಪನ ಅವಶ್ಯಕತೆ ಉಪ್ಪುಜಿ ಮುಲ್ಪಂತ ವಸ್ತ್ರನು ಬದಲಾವಣೆ ಮಲ್ಪನ ಪಾತ್ರಗಳ ಉಪ್ಪುಜಿ ನಿಕ್ಲು ಬೊಲ್ತದ ವಸ್ತ್ರನು ಪಾಡೊಂದಿತ್ತನಲ ಮಲ್ಲಜ್ಜಿ ಪಂಡ ಪಾಡಂದ ಎತ್ತನಲ ಮಲ್ಲಜ್ಜಿ ಇಂದು ಅಂತೂ ಬುದ್ಧಿದ ಜ್ಞಾನ ಆದುಂಡು ಎಂಕುಲು ಆತ್ಮ ಆದುಲ್ಲ ಬಾಬನು ನೆನಪು ಮಲ್ಪಡಾಪುಂಡು ಇಂದೆರ್ದೇ ಪಾಪ ಕಳೆಯುಂಡು ಬೊಕ್ಕ ಎಂಕುಲು ಸತೋ ಪ್ರಧಾನ ಆದು ಬುಡುಪ ಮಾತೆಲ್ಲ ಪಿರತಿರುಗದು ಪೋಡಾಪುಂಡು ಕೆಲವರು ಯೋಗ ಬಲೊಡ್ದು ಪಾವನ ಆದು ಪೋಪೇರು ಕೆಲವರು ಶಿಕ್ಷಣ ಅನುಭವಿಸಿದು ಪೋಪೇರು ನಿಕುಲು ಜೋಕ್ಲೆಗ್ ಪಾಪನು ಜಪಡವನೆಟ್ಟೆ ಪರಿಶ್ರಮ ಮಲ್ಪಡಾಪುಂಡು ಆಯ್ನರ್ದವರ ಇದಕ್ಕೆಲ್ಲ ಯೋಗಾಗ್ನಿ ಬಂದು ಪಂಪೇರು ಈ ಯೋಗಾಗ್ನಿರ್ದು ಪಾಪಲು ಭಸ್ಮಾಪುನು ನಿಕುಲು ಪವಿತ್ರ ಆದು ಬುಡ್ಪಾರು ಕಾಮಚಿತೆಗಳ ಅಗ್ನಿ ಬಂದು ಪಂಪೇರು ಕಾಮಾಗ್ನಿದು ಪೊತ್ತುದು ಕಪ್ಪಾದು ಬಿಡ್ತೇರು ಈತ ಬಾಬಾ ತಿರುಪೇರು ಜೋಕ್ಲೆ ಪೊರ್ಲಾದು ಈ ಪಾತ್ರಗಳು ನಿಕುಲು ಬ್ರಾಹ್ಮಣರ ವಿನಃ ಏರ್ನ ಬುದ್ಧಿಲ್ಲ ಕುಲ್ಲುಜಿ ಈ ಪಾತ್ರಗಳು ಭಿನ್ನವಾದುಂಡು ಮುಕ್ಲಂತೂ ಶಾಸ್ತ್ರನು ಒತ್ತು ನುಜ್ಜಿರು ನಾಸ್ತಿಕಾದ ಬುತ್ತಿರು ಬಂದು ನಿಕಲೆಂತುವುದು ಕೆಲವರು ಪಂಪೇರು ಅಕ್ಲೆಗೆ ತಿರುಪಲ್ಲಿ ಶಾಸ್ತ್ರನಂತ ಇಂಗುಲು ಓದೊಂದುಲ್ಲ 5 ಬಕ್ಕ ಬಾಬಾ ಜ್ಞಾನ ಕೊಡ್ತೇರು ಜ್ಞಾನೊಡ್ದು ಸದ್ಗತಿಯಾಪನು ಭಗವನು ಆಚ ವೇದ ಶಾಸ್ತ್ರ ಉಪನಿಷತ್ತನ್ನು ಓದು ನೇರ್ದವರ ದಾನ ಪುಣ್ಯ ಇಂಚಿನೇನು ಮಲ್ಪು ನೇರ್ದವರ ಏರ್ಲ ಏನನ್ನು ಪ್ರಾಪ್ತಿ ಮಲ್ತೊಂಜರು ಎನ್ನ ಮೂಲಕನೇ ಏನನ್ನು ಪ್ರಾಪ್ತಿ ಮಲ್ತೊಂಡ್ರೆ ಸಾಧ್ಯ ಬಾಬನೆ ಬತ್ತದು ಯೋಗ್ಯಾದು ಮಲ್ಪೇರು ಆತ್ಮಡು ಪಾಪ ಏರ್ನಾಗ ಬತ್ತದು ಎಂಕ್ಲೇನು ಪಾವನ ಮಲ್ಪಲೆ ಬಂದು ಬಾಬನು ಲೆಪ್ಪೇರು ಏಪ ಆತ್ಮಲು ತಮೋ ಪ್ರಧಾನ ಆದುಲ್ಲಿರೋ ಆಕುಲೆ ಇತ್ತೆ ಸತೋ ಪ್ರಧಾನ ಅವಡಾಪನು ತಮೋ ಪ್ರಧಾನ ಇರ್ದು ತಮೋ ರಜೋ ಸತೋ ಕೂಡ ಸತೋ ಪ್ರಧಾನ ಅವಡಾಪನು ಒಂಜು ವೇಳೆ ಮಧ್ಯಡು ಗಡಿಬಿಡಿಯಾನು ಬಂದಿತ್ತಂದ ಪಾಪ ಏರೊಂದು ಹೋಗು ಬಾಬಾ ಎಂಕ್ಲೆ ನೀತು ಶ್ರೇಷ್ಠಾದ ಮಲ್ಪೇರು ಐದವರ ಆ ಖುಷಿ ಪಡತ್ತೆ ಓದೆರಗಾದ ಖುಷಿರ್ದು ವಿದೇಶಗೂ ಹೋಗಿರತ್ತೆ ನಿಕುಳಿತ ಏತು ಬುದ್ಧಿವಂತ ಆದುಪ್ಪರು ಕಲಿಯುಗೊಟ್ಟು ಏತೊಂಜಿ ತಮೋ ಪ್ರಧಾನ ಬುದ್ಧಿ ಹೀನಾದ ಬಿಡ್ಪೇರು ಏತಾಂಡಲ ಪ್ರೀತಿ ಮಲ್ಪಲೆ ಆತು ನಲ್ಲ ಎದುರಾಪೇರು ನಿಕುಲು ಜೋಕ್ಲೆ ತೆರಿದು ನಿತ್ತೆ ಎಂಕ್ಲ ರಾಜಧಾನಿ ಸ್ಥಾಪನೆ ಅವನುಂಟು ಏರು ಎಟ್ಟೆ ಓದುವಿರೋ ಏರು ನೆನಪುಡುಪಿರೋ ಅಕುಲು ಎಟ್ಟೆ ಪದವಿನ ಪಡಿಪಿರು
ಭಾರತದ ಸಸಿ ನಾಟಿ ಹಾಕೊಂಡು ದಿನ ಪ್ರತಿದಿನ ಪತ್ರಿಕೆ ಇಂಚಿನ ನಿಕಲ ಪುದರ ಪ್ರಸಿದ್ಧ ಒಂದು ಪೋಪುಂಡು ವಾರ್ತಾ ಪತ್ರಿಕೆಗಳಂತೂ ಮಾತ ಕಡೆಲ ಪೋಪುಂಡು ಅವೇ ಪತ್ರಿಕೆದಕಲು ಹೊರ ತೀಯರ್ಡ ಎಡ್ಡೆ ಪಾಡುವರು ನಲ್ಲ ಕೆಲವೊಂದ್ಸರಿ ಹಾಳಾದ ಬರಪೇರು ದೇಪಂಡ ಅಕುಲ್ಲ ಸಹ ಹೇಳಿಕೆ ಕೇಳಿಕೆದ ಪಾತ್ರದ ಲೆಕ್ಕ ನಡಪಿರುತ್ತೆ ಏರಿ ಇಂಚಿನ ತೆರಿಪೇರು ಐನು ಬರೆದು ಬಿಡ್ಪೇರು ಇಂಚ ಹೇಳಿಕೆ ಕೇಳಿಕೆದ ಲೆಕ್ಕ ಮಸ್ತ್ ನಡಪೇರು ಐಕೆ ಪರಮತ ಬಂದು ಪನೋಡಾಪುಂಡು ಪರಮತ ಅಸುರಿ ಮತವಾದುಂಡು ಬಾಬನವು ಶ್ರೀಮತವಾದುಂಡು ಏರಾಂಡಲ ಉಲ್ಟ ಪಾತ್ರೆಯನ್ನು ತೆರಿಪೇರಡೆಯಾವು ಇಡೆಗೂ ಬರ್ಪುನೇನೆ ಬುಡ್ದು ಬಿಡ್ಪೇರು ಏರ್ ಮಸ್ತ್ ಸರ್ವಿಸ್ ಮಲ್ಪೇರೋ ಅಕಲಿಗೆ ಮಾತರ ತೆರೆದುಕೊಂಡು ಮುಲ್ಪ ನಿಕಲು ಇಂಚಿನ ಮಾತ ಸೇವೆ ಮಲ್ಪರು ನಿಕಲು ಒಂದು ನಂಬರ್ 1 ಸೇವೆಯಾದುಂಡು ಮುಲ್ಪ ನಿಕಲು ಸೇವೆ ಮಲ್ಪರ ಅಲ್ಪ ಫಲ ತಿಕ್ಕುನು ಕರ್ತವ್ಯನಂತೂ ಮುಲ್ಪ ಬಾಬನ ಜೊತೆ ಮಲ್ಪರತ್ತೆ ಎಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದು ತಿಕ್ಕಿನ ಜೋಕ್ನ ಪ್ರತಿ ಮಾತಾಪಿತ ಬಾಪ್ತಾದ್ರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಗೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸರ್ ಒಂಜಿ ಆತ್ಮರೂಪಿ ಸೂಜಿಡು ಪಾಪ ಪತ್ತದುಂಡು ಐನು ಯೋಗ ಬಲರ್ದು ಜಪಡ ಒಂದು ಸತೋ ಪ್ರಧಾನ ಆಪನ ಪರಿಶ್ರಮ ಮಲ್ಪಡಾಪನು ಏಪಲ ಹೇಳಿಕೆ ಕೇಳಿಕೆ ಪಾತೆರದ ಲೆಕ್ಕ ನಡತದ ವಿದ್ಯಾಭ್ಯಾಸನು ಪುಟ್ರಬಳ್ಳಿ ರಡ್ಡು ಬುದ್ಧಿನ ಜ್ಞಾನ ಬಿಂದುರ್ದು ಸಂಪನ್ನವಾದ ಒಂದು ಸರ್ವಿಸ್ ಮಲ್ಪಡಾಪನು ನಾಡಿತುದು ಜ್ಞಾನ ತೆರಿಪೋಡಾಪನು ಮಸ್ತ್ ಸೂಕ್ಷ್ಮ ಉದ್ದಿದಪ್ಲಾದು ಪಡ ವರದಾನ ಕಲಿವಿಗೆ ಪ್ರಪಂಚದ ದುಃಖ ಶಾಂತಿದ ನೋಟ ತೂವೊಂದಿತ್ತಂಡಲ ಸಹ ಸದಾ ಸಾಕ್ಷಿ ಬೊಕ್ಕ ಬೇಹದ್ದದ ವೈರಾಗಿ ಭಾವ ಈ ಕಲಿಯುಗಿ ಪ್ರಪಂಚದ ಎಂಚಿನ ಆಂಡಲ ಸಹ ನಿಖಲ್ ನಾವು ಸದಾ ಏರುಣ ಕಲೆಯಾದನು ಜಗತ್ತದಗಳಿಗೆ ಆಹಾಕಾರ ಬೊಕ್ಕ ನಿಖಲಿಗೆ ಜೈ ಜಯಕಾರ ನಿಖಲು ಒವ್ವೆ ಪರಿಸ್ಥಿತಿ ಗಾಬರಿ ಆಪುಜರು ದೇಪಣ್ಣ ನಿಖಲು ಸುರುರ್ದೆ ತಯಾರಾದುಪ್ಪರು ಸಾಕ್ಷಿಯ ಒಂದು ಮಾತ ಪ್ರಕಾರದ ಗುಂಪು ತೂಪರು ಕೆಲವರು ಗುಲ್ತೊಂದುಪ್ಪೇರು ಕೆಲವರು ಬೊಬ್ಬೆ ಪಾಡೊಂದುಪ್ಪೇರು ಸಾಕ್ಷಿಯಾದೀತು ತೂನಾಗ ಸಂತೋಷ ಏರು ಕಲಿಯುಗಿ ಪ್ರಪಂಚದ ದುಃಖ ಅಶಾಂತಿದ ದೃಶ್ಯವನ್ನು ಸಾಕ್ಷಿಯಾದೀತು ತೂಪಿರಕಲು ಸಹಜವಾದ ಬೇಹದ್ದದ ವೈರಾಗ್ಯದ ಬಿಡ್ಪೇರು ಸ್ಲೋಗನ್ ಎಂಚಿನನೆ ಧರಣಿನ ತಯಾರು ಮಲ್ಪಡು ಪಂದಿತ್ತಂಡ ವಾನಿದ ಜೊತೆ ಗೊತ್ತಿರ್ದು ಸೇವೆ ಮಲ್ಪಡು ಅವ್ಯಕ್ತ ಸೂಚನೆ ಇದು ಸಂಪನ್ನಾರ್ಥನ ಕರ್ಮಾತೀತಾಪನೆಟ್ಟೆ ತತ್ಪರಾಲೆ ಎಂಚ ಒವ್ವು ಯಂತ್ರನು ಸೆಟ್ ಮಲ್ಪಡಾಪುಂಡು ಒಂಜಿ ಬಾರಿ ಸೆಟ್ ಮಲ್ಪನಿರ್ದವರ ಸ್ವತವಾದ ನಡತೊಂದುಪ್ಪುಂಡು ಈ ರೀತಿ ಹಿಡಿದು ತಮ್ಮ ಸಂಪೂರ್ಣ ಸ್ಟೇಜ್ ಅತ್ತನ ಬಾಬನ ಸಮಾನ ಸ್ಥಿತಿದ ಸ್ಟೇಜಿದ ಅತ್ತನ ಕರ್ಮಾತೀತ ಸ್ಥಿತಿತ ಸ್ಟೇಜಿದ ಈ ರೀತಿ ಸೆಟ್ ಮಲ್ಪಲೆ ಓವು 5 ಬೊಕ್ಕ ಸಂಕಲ್ಪ ಶಬ್ದ ಅತ್ತನ ಕರ್ಮ ಸೆಟ್ಟಿಂಗ್ ಪ್ರಮಾಣ ಸ್ವತವಾದ ನಡಪಡು ಓಂ ಶಾಂತಿ.